guys, mami na may tidi. Mana papa? Gaadi aldini. Gaadi ulai patale. Aklu rain coat ettonu ledu. Ingana gaadi nana varida? Arnana varu. Arnan sound attu. O gaadi banna sound gotamna tana mana gaadi. Bale bale eddand. Palla papa. Bale ani. Gaadi da nikla bidai dini. Ha? Hatta kondalu like. Anda. ಕಿರಣ ಗಾಡಿ ಒಯ್ದನತ್ತ ನೀನು ರಡ್ಡು ಗಾಡಿಲು ಉಂಟು ಅಂದು ಅವಳ ಗಾಡಿ ಒಯ್ದನು ಒಂದೆಲ್ಲ ಗಾಡಿ ಒಯ್ದನು ಎಂಗಲ ಗಾಡಿ ಬೀರಕೊನತ್ತ ಬಾಬು ಒಂದೊಂದಿಲ್ಲ ಗಾಡಿ ಆ ಒರ್ಚಿಗೆ ಗುಂದೆ ಬೋಟಿಗೆ ಒಂದೊಂದೇ ಕವಿತಂದಿಲ್ಲ ಪಸತ್ತದೇನೆ ಅಂತಂದಿಲ್ಲ ಪತ್ತಂದಿಲ್ಲ ಆ ಒರ್ಚಿಗೆಯ ಗಾಡಿ ಆ ಒರ್ಚಿಗೆ ಗಾಡಿ ರಡ್ಡು ಗಾಡಿಲಿ ಒಯ್ದಿಲ್ಲ ಗಾಡಿದ ಓನರ್ ಮಜಾ ಪೋಡೋದು ಬಿನ್ನೇರು ಬೈತಾರೆ ಕೋಲ್ಡ್ ರೆಡಿ ಒಂದು ಕೆರವೆಸದಕ್ಕೆ ಹೌದಾ ಕೋರಿ ಕೋರಿ ಅಂಚ ಕೋರಿ ಬಕ್ಕೈ ನಾನು ಕೋರಿಗೆ ಕೋರಿಗೆ ರೊಟ್ಟಿ ನುಪ್ಪು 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 ಉಂಡಿದೆ ಮಾಮೂಲಿ ಇದೆ ಓಡ್ ರೊಟ್ಟಿ ಓಡ್ ರೊಟ್ಟಿಯಾ ಅಂತ ಅಂಚ ಬಕತಿಗೆ ಅಂಜಲ್ ಮೀನ್ಲಿ ಏತ್ ಮಲ್ಲಂಡು ಅಂಜಾಲ್ ಅಂಜಲ್ ರಡ್ಡುಂಡು ಸಂಡೇ ಸ್ಪೆಷಲ್ ಅಂಜಾಲ್ ₹100 ₹100 ರಡ್ಡು ಎಲ್ಲಿ ನೆಡ್ದು ಎಲ್ಲಿ ಅಂಡ ₹100 ಮೂಜಿತ್ತು ಅಂದ ಯಾನು ಈ ಪುಳಿ ಮುಂಚಿ ಅಂಜಾಲ್ ಪುಳಿ ಮುಂಚಿ ಏನಂತ ಸವಿತಾ ಪುಡಿ ಮೊದಂಡೆ ಬಪತ್ ಮಸಾಲ ಸವಿತಾ ಬಪತ್ ಮಸಾಲ ಐಟಿ ನೀ ಪುಡಿ ಇಟ್ಟು ಕಚ್ಕೊಂಡು ತೋದಪ್ಪ ನೀನು ಲೆನ್ಸ್ ಬರ್ಕೊಂಡು ಸೂಪರ್ ಅಪ್ಪ ಗಜ್ಜು ಬೊಕ್ಕ ಕಬಾಬ್ ಮಲ್ಪುಂಡಿಲ್ಲ ಆಯ್ತಾ ಕಬಾಬ್ ಇಂಚ ಮಲ್ಪುಂಡ ಗಜಪ್ಪಾನು ಸರಿ ಇದು ಮಲ್ಲ ಉಂಡು ಮೀನು ಫ್ರೆಶ್ ಉಂಡು ಮೀನು ಅದ ಕಾರ್ಲ ದಂಡ ₹100 రెడ్ కూరాయరు అక్షోకుంది మీను ఇత మూలు పుచ్చేద గల్లటే ఉంది రడై ఎట్లా పడాలి నెట్టు పుచ్చే ఆటనేలి ನಮ್ಮ ಮಗನ ಲಡಾಯ ಒಂದುಂಟು పోయి పోయి ರಿಪೇರ್ ಅನ್ಪರ పోయి ಬತ್ತನ್ ತುಳು ನೀನಲ್ಲ ಒಟ್ಟು ಮೂಟು ಬರ್ಬೇಕು ಕಚ್ಚು ಬ್ರಕ್ಕಿಗೆ ಬರ ಹೆಂಗಿಲ್ಲ ಮರ ಮೀನು ರಿಪೇರ್ ಅನ್ಪಣ್ಣ ಸಮಸ್ಯೆ ಅದಾದ ಗೊತ್ತುಂಡ ಈ ಪುಚ್ಚಿ ಬಿಡು ಪುಜ್ಜಿ ನೆಕ್ ಕಿನಿಗಿನ ಕಟ್ ಮಾಡ್ತಕ್ಕ ಉಪ್ಪು ಉಪ್ಪು ಅಯ್ಯೋ ಈ ಪುಚ್ಚಿ ಆಜ್ಯ ಉಪ್ಪು ಮಂಜಲ್ ಬರ ಮಿಕ್ಸ್ ಮಾಡ್ತೀವಿ ಹೊಡಿಯ ಪುರಲ್ ಬರ್ಪ ನೀಕು ಕಚ್ಚು ಪುರಲ್ ಬರ್ಪುಜಿ ಪುರಂಡ ಶುಂಠಿ ಕಾಯಿ ಮುಂಚಿ ಸೇಮ್ ಪಂಜಿಗೆ ಎಂಚ ಕಚ್ ಮಲ್ಪ ಗೊತ್ತುಂಡು ಮಾರ್ರೆ ಎಲ್ಲ ಕಚ್ ಮಲ್ತನೆ ನಿನ್ನ ಪುರ ಅಕ್ಲೇಪ ನೋಡ್ಚ ಇರೇ ಗೊತ್ತುಂಡ ಬಂಜಿ ತಿಗಿ ಉಪ್ಪುಗ ಬಂಜಿರು ಏನಂಡಲ್ಲ ಉಂಡೋಕ ದುಡ್ಡು ಉಂಡದಲ್ಲ ದುಡ್ಡು ಉಂಡೋಕ ಏ ಕೆತ್ತಿ ಉಂಡಿಯಾ ಕೆತ್ತಿನ್ರಿ ಓ ನೀರು ಜಿಜಿ ಮಂಚಿಗರನೆ ಹಿಂದೆ ಪುಚ್ಚೆಲ್ಲ ಉಟ್ಪುಜಿ ಮುಳ್ಳು ತಿಂತಲು ಉಟ್ಪುಜಿ ಬೈತು ಮಲ್ಲ ನಮಗೆ
ಈಗ ಕ್ಲೀನ್ ಮಲ್ತಿ ಆಯ್ತಾ ಕಟ್ ಮಲ್ತನ್ಗ ಮಾಮಿ ಬಂದಿರ್ ಕಿನಿನೆ ಮುರಲ್ ಕಿನಿನೆ ಮುರಲ್ಗೆ ಬೀತಾಗ ಮಲ್ಲಾಪ್ನಿಗೆ ಬಿಸಾಡು ಫುಲ್ ಆಪ್ನಿ ನಂಗೆ ಗೊತ್ತು ಜನ ಅಡ್ಡಿ ಕಟ್ ಮಲ್ತನ್ಗ ಕಲರ್ ಲಾಯ್ಕ್ ತೇತ್ ಚಪಾತಿ ತೇತ್ ಕಲರ್ ತೇತ್ ಲಾಯ್ಕ್ ಇದು ಮಲ್ಯವ ಜೋಕ್ಲು ಬಿಡಲ್ಲ ಆಯ್ಕೆ ಬಂದ ಮಾಸನ ಟಿಪ್ನ ಕೂಡ ಕ್ಲೀನ್ ಮಾಡ್ತೆ ಕ್ಲೀನ್ ಮಾಡ್ತೆ ಅಂಜಾರು ಅಪ್ಪೋ ಅನ್ನೇ ಅನ್ಪುರ್ಚಿ ಕಟ್ಬೋಡ ಪೂರ ಕಟ್ ಮಾಡಿ ತೆಗೆದಿಕ್ಕಿದ್ರೆ ಇಂಚೆ ಕಟ್ ಮಾಡಿ ಪೂರ ಪೂರ ಕಟ್ ಮಾಡಿ ತೆಗೆದಿಕ್ಕ ಮೀನು ಫ್ರೈಗೆ ರೆಡಿ ಮಾಡ್ಕೋ ಗೈಸ್ ಒಂಜಿ ಪಾತ್ರೆದೊಂದೆ ನೆಕ್ ಫಸ್ಟಿಗೆ ಮೀನು ಫ್ರೈ ಮಸಾಲ ಪಾಡ್ಗ ಅಂಜಲಿನಿ ಫ್ರೈ ಮಲ್ಪಗ ಪಂಡದು 10 ರೂಪಾಯಿದ ಪ್ಯಾಕೆಟ್ ಒಂದೆ ನೆಕ್ಲೆಗ್ ರವೆ ಪುರಿ ಇಜ್ಜಿಂಡ ಅರಿನ ಜರಿ ಜರಿ ಪೊಡಿ ಮಲ್ಪೊಡು ಅವಳ ಸೂಪರ್ ಆಗ್ತದೆ ಮಿಕ್ಸ್ ಮಲ್ತದು ಮೀನು ಫ್ರೈ ಮಲ್ಪರ ಅಂಚನೆ ಶುಂಠಿ ಬೆಳ್ಳುಳ್ಳಿ ಪೇಸ್ಟ್ ಪಾಡ್ಗ ಒಂದು ಚಮಚ ಆಯ್ತು ಲಕ್ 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 ಒಂದು ಚಮಚದ ಪಡಂದಿಲ್ಲ ಮೂಲೊಂದು ಅಂಚಿಂಚು ಪೋಂದಿಲ್ಲಲು ಅಂಚನೆ ಒಂದು ಲಿಂಬೆ ರಸ ಪಾಡ ಒಂಜಿ 3 ಡ್ರಾಪ್ಸ್ ತಾತು ನಿಕ್ಲು ಏತು ಮೀನ್ದೆ ತಂದರು ತೂದು ಲಕ್ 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 ನಿಕ್ಲು ಪುನತ್ ಲಕ್ ಮಿಕ್ಸ್ ಮಾಡ್ತಂಗ ಚೂರು ನೀರು ಪಾಡ್ದು ಮಸ್ತ್ ತೆಳಿ ಬರಲ್ಲ ಫಸ್ಟಿಗೆ ರಿಪೇರಿ ಮಲ್ಪಿನಾಗ ಉಪ್ಪು ಮಂಜಲ್ ಬರೋ ಪಾಡು ಮಿಕ್ಸ್ ಮಲ್ತೈತೆ ಮಿಕ್ಸ್ ಮಲ್ತಂಗ ಒಂತೆ ಪೊತ್ತು ಫ್ರಿಜ್ ಇಡ್ದಿಂಡಾಂಡು ಲಾಯ್ಕ್ ಉಪ್ಪು ಖಾರ ಪುಳಿ ಹೋಯ್ತು ನೋಡತ್ತೆ ಎಂಚಂತೆ ಕೊಟ್ಟು ಫ್ರಿಜ್ ಇಡ್ದಿಕ್ಕ ಫ್ರಿಜ್ ಇಡ್ಜಿಂಡ ಇದೆಲ್ಲ ಮುಚ್ಚಿದೀವಲ್ಲಿ ಪುಳಿ ಅಂಜಲ್ಲ ಫ್ರೈ ಮಲ್ಪೊಲಿ ಮಸ್ತ್ ಈಸಿ ಉಂಡು ನಮ್ಮ ಹೂ ಮೀನ್ಲತ್ತಿ ರಿಪೇರಿ ಮಾಡಿದ ತಕ್ಷಣ ಒಂತೆ ಪುರ್ತು ಬುಡೋಡು ಉಪ್ಪು ಪಾಡ್ದು ತಕ್ಷಣ ನಮ್ಮ ಕಜಕ್ ಮಲ್ತಂಡ ಅವು ಟೇಸ್ಟ್ ಇಪ್ಪುಜಿ ಉಪ್ಪು ಮಂಜಲ್ ಪಾಡ್ದು ಮಿಕ್ಸ್ ಮಲ್ತಿಯೋಡು ಅವು ಸ್ಮೆಲ್ ಬರ್ಪುಜಿಂದ ಕೆಲ ಪನ್ಪೆರೆ ಬೂತಾಯಿ ಕೊನ ಪೂಜೆ ಅವು ಸ್ಮೆಲ್ ಬರ್ಪು ಇಂಚೆ ಮಲ್ತಾರಲ್ಲ ಮೀನು ಫ್ರೈಗೆ ಕಲತ್ತಿಯೇ ಮಿಕ್ಸ್ ಮಲ್ತಿಯೇ ಫ್ರಿಜ್ ಇಡ್ತೀಕ ರೆಡಿ ಮಲ್ತೈತೆ ಮೀನಿಂದೆ ಒಂಜಿ 4 ಕಾಯಿ ಮುಂಚಿ ಶುಂಠಿ ಅರ್ಧ ತುಂಡು ಪಾಡ್ಕ ನೆಕ್ಕೆ ಒಂದು ಪಂಜಿ ಕಜಕ್ ಮಲ್ಪರತ್ತೆ ಸೇಮ್ ಮಂಚನೆ ಮಲ್ಪೋಡು ಸೂಪರ್ ಹಾಕೊಂಡು ಸವಿತ ಪೊಡಿ 2 ಪ್ಯಾಕೆಟ್ ಒಂದೆ 20 ರೂಪಾಯಿದ ಪುಳಿ ಮಸ್ತ್ ಈಸಿ ಉಂಟು ಕಡೆದು ಪಾಂಡಂಡ ಅರೆಪ್ಪು ಕೊದ್ದಿ ಬೊಕ್ಕ ಪಾಡು ಪೊಡಿಟು ಅಂಜಲ್ ಕಜಕ್ ಮಲ್ಪಂಡ ಇಂಚ ಟ್ರೈ ಮಲ್ಪಲೆ ಮೂಲು ಪುನ್ಕಿದ ಪುಳಿಲೆ ಪೇಸ್ಟ್ ಮಲ್ತು ರೆಡಿ ಮಲ್ತೈತೆ ಒಂಜಿ ಏತು ನಿಕ್ಲು ಮೀನ್ದೆ ತಂದರು ತೂದು ಪಂಡಾಂಡು ಯಾನು ಒಂತೆ ಮೀನ್ದೆ ಒಂತೆ ಪೇಸ್ಟ್ ಮಲ್ತೈತೆ ಸವಿತ ಪೊಡಿ ಪಾಡುಗ 20 ರೂಪಾಯಿ 2 ಪ್ಯಾಕೆಟ್ಲ ಪಾಡೊಂದಿಲ್ಲ ಡೌಟ್ ಇತ್ತು ಕಮೆಂಟ್ ಇಡ್ತೇನೆ ಪ್ಲೀಸ್ ನಿಮಗೆ ವಿಡಿಯೋ ತೂಪು ಜರತ್ತೆ ವಿಡಿಯೋಗೆ ಸಪೋರ್ಟ್ ಮಾಡ್ಲಿ ಕಟ್ ಮಾಡ್ಕೊಂಡು
ರೆಡ್ ಬಕೆಟ್ ಪಾಡೊಂದುಲ್ಲೆ ಬೊಕ್ಕ ನೆಕ್ ದಾಲ ಪಾಡೊಂದು ಇಜ್ಜತ ಪೂರ ನೆಟ್ ಎನ್ನತ್ತೆ ಮಿಕ್ಸ್ ಎಡ್ಡೆ ಮುಂಚಿದೆ ಪೂರ ಮಿಕ್ಸ್ ಮಾಡ್ತುನ್ಗ ಮಿಕ್ಸ್ ಮಂತ್ ಬೊಕ್ಕ ಬೋರ್ಡ್ ಕುಡೊಂದು ಬಕೆಟ್ ಪಾಡ ಯಾನ ಫಸ್ಟಿಗೆ ರಿಪೇರಿ ಮಂತ್ಬೇಕ ಉಪ್ಪುಲ ಮಂಜೆಲ್ಲ ಪಾಡ್ದಿರ್ತೆ ಅಂಚದಿತ್ತೆ ಉಪ್ಪು ಪಾಡೊಂದಿಜ್ಜಿ ಉಪ್ಪುಲ ಮಂಜೆಲ್ಲ ಪಾಡೊಂದಿಜ್ಜಿ ಮಿಕ್ಸ್ ಮಾಡ್ತುನ್ಗ ಕುಡೊಂದು ಪ್ಯಾಕೆಟ್ ಪಾಡ್ಗ ಮೀನು ಕಜಿಪ್ಪುಗು ಅಂತೆ ಪುಳಿ ಖಾರ ಕೊಡಕ್ಕೆ ನೆತ್ತಿನ ಮಾಡ್ಬೇಕು ಮೀನೈತಿ ಇದನ್ನು ತಿನ್ನರ ಅಂದು ಚೂರು ನೀರು ಪಾಡ್ಗ ಪೇಸ್ಟ್ ಬೂಡತಿ ಮಿಕ್ಸ್ आवडते ಒಂಚೂರು ಕೊದಿ ಬತ್ತಿ ಬೊಕ್ಕ ಪುಳಿತ ನೀರು ಪಾಂಡಾಂಡು ಗ್ಯಾಸ್ ಬತ್ತಾಗ ಫಸ್ಟಿಗೆ ತಲೆ ಮಿಕ್ಸ್ ಮಾಡ್ತಿದ್ದೆ ಗ್ಯಾಸ್ಲ ಪತ್ತಾಯ ಮಾಡು ಮಾಮಿ ಪಂಡೇರು ಇಂಚ ಕಜುಪ್ ಮಲ್ಪುಲ ಪೊಡಿಟ್ಟು ಪಂಡೇರ ನೀನು ಇಂಚನೆ ಕಜುಪ್ ಮಲ್ತೀನಿ ಸೂಪರ್ ಅಪ್ಪನಿಗೆ ಯಾರು ಬೇರೆದವ್ರು ತಿಂತೇರಿಗೆ ಸವಿ ಪೊಡಿಟ್ಟು ಕಜುಪ್ ಮಲ್ದಿರು ಅಂಜಲ್ ಕಜುಪು ಭಾಳ ಸೂಪರ್ ಆಯ್ತು ಈಗಾರ ಟ್ರೈ ಮಲ್ಪುಲ ಪಂಡೇರು ಅಂಚಂಗೆ ವೀಡಿಯೋಗ್ಲ ಹಾಪನತ್ತ ನಿಕ್ಲೆಲ್ ಒಂಜಿ ತೆರಿಪೆಲ್ಲ ಹಾಪನ ಇಂಚ ಸವಿ ಪೊಡಿಟ್ಲ ಅಂಜಲ್ ಕಜುಪ್ ಮಲ್ಪುಲಿ ಪಂಡದು ಕೋದಿ ಬತ್ತಿ ಬೊಕ್ಕ ನಮ್ಮ ಲಿಂಬೆ ರಸತ್ತು ಸಾರಿ ಪುನ್ಕೆದ ಜ್ಯೂಸ್ ಪಾಂಡಾಂಡು ಪುಳಿ ಲಿಂಬೆದ ಪುಳಿಲ ಪಾಡುಲಿ ನಲ್ಲಿ ತೊಂದರೆ ಇಜ್ಜಿ ಅಂತೆ ಕೊದ್ಯಾಡು ಪುನ್ಕೆದ ಪುಳಿ ಪಾಡ್ಗ ಉಪ್ಪು ಖಾರ ಚಕ್ ಮಲ್ತನಾಂಡು ಡ್ರೈ ಅದು ಪಂಚಿ ಕಜ್ಜಿ ಪೆಂಚ ಮಲ್ಪನ ಮಂಚ ಉಂಡು ಲೈಕ್ ಕೊದ್ದಿಯೊಂದುಂಡು ಉಪ್ಪು ಚಕ್ ಮಲ್ತೆ ಉಪ್ಪುಲ ಮಂಜಲ ಪುಡಿಯೆಲ್ಲ ಪಾಡಿಯೆ ಬಟ್ ಫುಲ್ ಡ್ರೈ ಅವಡು ಸೂಪರ್ ಅಪ್ಪನು ಅಂಜಲ್ ಹುಳಿ ಮುಂಚಿ ಸರಿ ಸೂಪರ್ ಇದನ್ನು ಪಂಜಿದ ಮಸಾಲಾಡ್ ಮಲ್ತೀನಿ ನಿಕ್ಲೋರ ಟ್ರೈ ಮಲ್ಪಲೆ ಟ್ರೈ ಮಲ್ತೆಗೆ ಕಮೆಂಟ್ ಎಂಚ ಬತ್ತನ್ ತಿರುಪ ಲಿಂಕ್